ಕೂಡಿ ರಾಜ್ಯ ಭಕ್ತ ಸಮಸ್ತೆ ಭಕ್ತರನ್ನ ರಾಶಿಪಾಡ ಅದು ಕೊರ್ದು ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ತುಳುವನಾಡ ಪರಶುರಾಮ ಷಷ್ಠಿ ನಾಗನ್ನಡೆ ಸರ್ಪಗೀಡೆ ಪಂಚವರ್ಣದ ಪುಂಚದ ಮನ್ನಡೆ ಸಾರಲಪಟ್ಟದ ಅಧಿಕಾರ ದೇವರಾದ ಇನ್ಸೂರ ಬರ್ಕೆದ ಕಾರ್ಣಿಕದ ಶಕ್ತಿಯಾದ ನಂಬಿನಕ್ಲೆ ಪಂಡಿನಾಳೆ ದೊಂಡೆಡಾವಡ ವೇತು ಕಾರ್ಯಕಜ್ಜು ನಡಪಾದು ಕೊರಂಚಿನ ಮಾಮಲ್ಲ ಸತ್ಯ ಸ್ವಾಮಿ ಪರಮಾತ್ಮ ಕೊರಗಜ್ಜ ಇನಿ ಚಿಲಿಪೆಗುಟ್ಟದ ಆದರ್ಶ ನಗರದ ಮನ್ನಡು ರಾಣಿ ಕಾಲಡು ಬತ್ತದ ಭರತಕಾರ ಉಂಗುಷ್ಟ ಊರ್ದ ಅರಪಾದ ಜಡೆ ಮಾಣಿಕ್ಯ ಜೇರು ಪಂಪಿನ ತೀರ್ಮಾನ ತಿಕ್ಕಂಚಿನ ದೇವರು ಅಪ ಕುಂಡದ ಅಧಿಕಾರ ದೇವರಾದಿತ್ತಲ ಪೊತ್ತಕರಿಗೆ ಪ್ರಕಾರವಾದ ಉಳ್ಳಾಲ್ತಿರ್ನಡೆ ವರಹಮೂರ್ತಿ ಪಂಜುರ್ಲಿ ಮಂತ್ರಗಳಿಗೆ ಚಾಮುಂಡೇಶ್ವರಿ ಅಪ್ಪೆ ಕತ್ತಲಗಾನಗಳಿಗೆ ಜಟ್ಟಿಂಗನ ಸರ್ವ ಸತ್ಯನ ಈ ಪೊಟ್ಟು ಎಡಾಬಲ ಜೀವನ ಈ ಪೊತ್ತಗಳಿಗೆ ಪ್ರಕಾರವಾದ ಹಲವಾರು ಕೆಲಸ ಮುಲ್ಪ ನಡಪಾದಿ ಕೊರನಂಚಿನ ಪರಮಾತ್ಮ ಬಂದ ತೀರ್ಮಾನ ಅಪಗದ ಆದನ ಪರಮಾತ್ಮ ಕೊರಗಜ್ಜ ಈ ಧರ್ಮತ್ತಿನಡೆ ಪುಣ್ಯದ ನೆಲೆ ಈ ಪೊಟ್ಟಗಳಿಗೆ ಪ್ರಕಾರವಾದ ಏನು ಪಟ್ಟ ಪರಕೆಡ ತೂಡ ಒಕ್ಕೋ ಕಟ್ಟಾವರ್ತಿಕೊಡು ಕಾಲ ಕಟ್ಟಾವರ್ತಿಗಳ ಬಂದ ತೀರ್ಮಾನ ಕಟ್ಟ ಪ್ರಕಾರವಾದ ಇಡೀ ರಾಜ್ಯವನ್ನು ರಾಶಿಪಾಲ ಅದು ಕೊಟ್ಟು ಪತ್ತೆ ಸೆಲ್ ಪತ್ತೊಂದು ಪತ್ತೆ ಪಾತೆರ ಖರ್ಚು ಮತ್ತೊಂದು ಪರಮಾತ್ಮ ಕೊರಗಜ್ಜ ಉಂಡು ಮಲ್ಪನಚಿನ ಪೊಟ್ಟು ಸ್ವಾಮಿ ಕೊರಗಜ್ಜ ಇನಿ ಉತ್ತಮೃತ್ತಿ ಬಾಲಭಾಸ್ಕರೆ ಅಪ್ಪಮಗು ಸಂಜಿನ ಪೊಟ್ಟುಡು ಬಾನುಡು ಚಂದ್ರದೇವರು ಉದಿಪನ ಬರ್ಪಿನಂಚಿನ ಪೊಟ್ಟು ಸುತ್ತಾಚಾರ ಕೂಟಿನ ಕುರಿ ಪತ್ತಾಯನಂದಾರ ದೀನಂಚಿನ ಸುತ್ತೆ ಪಾನಂಚಿನ ಪನ್ಯಾರ ಮತ್ತಿನಂಚಿನ ತೂಪ ಅನೇಕ ವಿಚಾರಗಳು ಹೆಚ್ಚಿ ಕಮ್ಮಿ ಕುಂದು ಕೋರೆತ್ತಂಡಾದ ಮಿತ್ರಸ್ವಾಮಿನ ಚಿತ್ತು ಒಂದು ಸಿದ್ಧಭೂಮಿ ತಾಯಿನ ಆಧಾರ ಮತ್ತೊಂದು ಮಾಗಣನೆ ಕಾತೊಂದು ಪತ್ತಿನಂಚಿನ ಪಂಚಲಿಂಗೇಶ್ವರ ದೇವರ ಸರಸಕ್ಕ ಒಂದು ಅರಕೆಡದ ಮೇಲು ಶರವಡು ಮಹಾಗಣಪತಿ ಉಡುಪುಡು ಸುಬ್ರಾಯ ದೇವರು ಕತ್ರಕಾಂತು ಮಂಜುನಾಥ ದೇವರು ಗೋಳೂರಮ್ಮ ಕುದ್ರೋಳೆ ಮಂದುಂಬುದಿ ಒಂದು ವೈದ್ಯನಾಥ ಜುಮಾದಿ ಬಂಟ ಮಲರಾಯ ಸತ್ಯ ನೆನವರಿಕೆ ಮತ್ತೊಂದು ಗುರು ವೈದ್ಯನಾಥ ದೇವರಾಜ ಕೋಟಪ್ಪು ತುಂಬುದಿ ಒಂದು ಎಡ ಬಲ ಶಕ್ತಿ ಪಂಪಿನ ತೀರ್ಮಾನ ಕಟ್ಟ ಪ್ರಕಾರವಾದ ಸರ್ವ ದೈವ ದೇವರ ನಂಚನೆ ಗುರು ಹಿರಿಯ ಸ್ಥಾನ ರಾಶಿನ ದಿಬ್ಬಲ ಪಾದ ಒಂದು ಕೊಟ್ಟು ಪತ್ತೆ ಸಲ್ ಪತ್ತೊಂದು ಭಕ್ತ ಪಾತೆರ ಖರ್ಚು ಮತ್ತೊಂದು ಸ್ವಾಮಿ ಪರಮಾತ್ಮ ಕೊರಗಜ್ಜ ಉಂಡು ಮತ್ತು ನಚಿನ ಪೊಟ್ಟು ಸ್ವಾಮಿ ಕೊರಗಜ್ಜ ಕೊರಗುಳ್ಳ ತನಿಯ ಪಂಪಿನಚ್ಚಿನ ನಾಮೇಶದಾರ ಅಪ್ಪರ ಕೊರಪೂರ್ಣ ಪುಣ್ಯದ ಗರ್ಭ ಭೂಮಂಡಲ ಉದಿತ ಬರ್ಪಿನಚ್ಚಿನ ಪೊಟ್ಟು ಅಪ್ಪನ ನಿರಪೇ ತಿಂಪಿನಚ್ಚಿನ ಪೊಟ್ಟು ಅಪ್ಪದಾಂಚಿನಚ್ಚಿನ ಪೊಟ್ಟು ಅಮ್ಮೆನ ಮುಂದಿನ ಅಮ್ಮೆದಾಂಚಿನ ಪೊಟ್ಟು ಏಳು ಕೊಪ್ಪದ ಕೊರಗಮ್ಮನ ನಿಯಂತ್ರಾಪಿನಚ್ಚಿನ ಪೊಟ್ಟು ಕೊಪ್ಪಗು ಚೀರುಮುಳು ಕಟ್ಟಾದ ಬಡಕೈದ ಬಾಕಿ ಉಂಟುನಂಚಿನ ಪೊಟ್ಟು ನಾನು ಒಂದು ಪೊಟ್ಟಗಳಿಗೆ ಪ್ರಕಾರವಾದ ಎನ್ಸೂರ ಪಕ್ಕೆ ವೈರಕ್ಕೆ ಬೇಡದೆ ಅಪ್ಪೆ ಬರ್ಪಿನಚ್ಚಿನ ಕಾಲ ಕಟ್ಟ ಪ್ರಕಾರವಾದ ನನ್ನ ಅಪ್ಪನ ಪಿರವು ಬಾಲೆ ಬರ್ತಿಲಕ್ಕನೆ ಬೆಳೆದ್ರೆ ಕಿಂಡಿ ಬರ್ತಿಲಕ್ಕನೆ ಎನ್ಸೂರ ಬರ್ಕೆ ವೈರಕ್ಕೆ ಬೇಡದೆ 21 ಪೂಪಿನಚ್ಚಿನ ಸಮಯ ಸಂದರ್ಭ ಕಷ್ಟ ಕಾಲ ಎನ್ಸೂರ ಬರ್ಕೆ ನಾನು ಒಂದು ಪೊಟ್ಟ ಪ್ರಕಾರವಾದ ಸುಖಮುಖರ ಸಿರಿ ಸಂಪತ್ತು ತೋಜ ಅದಕ್ಕೊಂಚಿನ ಪೊಟ್ಟು ಆ ಪೊಟ್ಟಗಳಿಗೆ ಪ್ರಕಾರವಾದ ಮಾಳಪತ್ತಿ ಮೈ ಸಂದಾರ ಲೆಕ್ಕ ಸೇರಿ ಕೆಣ್ಣಿ ಕೊಡಗದವರೆಗೆ ನಾನು ಒಂದು ಪೊಟ್ಟ ಪ್ರಕಾರ ಕಾಲಾದಿ ಕಟ್ಟದ ನಾನು ಪುದಕಾನಿಕ ಕೊನಪೋಪಿನಚ್ಚಿನ ಸಮಯ ಸಂದರ್ಭ 7 ಜನ ತುಂಬ ಜನಮಾನ ವಿಷಯ ಪೊಟ್ಟ ಪ್ರಕಾರವಾದ ಅಪ್ಪನ ಪುಳಿಪು ಕೇನುಂಡಾರೆ ಎನ್ಸೂರ ಬರ್ಕೆ ಬೆರಿಪಾರುಂಡರ ಆ ಪೊಟ್ಟಗಳಿಗೆ ಪ್ರಕಾರವಾದ 7 ಪುದೆಯನ್ನು ಒಂದು ಪುದೆ ಮತ್ತೊಂದು ರಜ್ಜ ಆ ಪೊಟ್ಟಗಳಿಗೆ ಮಾಳಪತ್ತಿ ಮೈ ಸಂದಾರೆಗೆ ಜಾತಿ ಮೇಲೆ ನೀತಿಯಲ್ಲಿ ಕಟ್ಟಡ ತಾನೇ ಪಲ್ಪಿನಚಿನ ಬಲು ಭಾಷೆ ತೋಜಾದೊಂಜಿ ಪೊಟ್ಟಗಳಿಗೆ ಪ್ರಕಾರವಾದ ಮಾಯ್ಕಾಪಿನಚಿನ ಸಮಯ ಸಂದರ್ಭ ಮಾಯದ ತನಿಯೆ ಮಂಗಳೂರ ಸೀಮೆ ಹೊಕ್ಕುನಂಚಿನ ಪೊತ್ತು ಚಂದ್ರಕಾಂತ ಮಂಜುನಾಥ ದೇವರ ಆಧಾರ ಪತ್ತೊಂದು ಮಂಗಳಾದೇವಿನ ಅನುಪತ್ತೊಂದು ಆ ಪೊಟ್ಟ ಪ್ರಕಾರವಾದ ಕಲ್ಲಾಪುಟ ಗಡಿಗೆ ಪತ್ತೊಂದು ಪೊಟ್ಟು ನೇಳಿಲ್ಲ ಕೊಟ್ಟಾರ ಸ್ಥಾನ ಮಮ್ಮಾಯಿದೂತನ ಭೇಟಿ ಮತ್ತೊಂದು ಆ ಪೊಟ್ಟಗಳಿಗೆ ಪ್ರಕಾರವಾದ ಸೋಮನಾಥ ದೇವರ ಅಪ್ಪನೆ ಪತ್ತೊಂದು ಗುರ್ತುಗೋಳಿದ ಮನ್ನ ಪತ್ತೊಂದು ಉಂಟುನಚಿನ ಪೊಟ್ಟು ಇರುವೇರು ಸತ್ಯವನ್ನು ಪಂಚಂದ ಬಂಟ ಸ್ಥಾನಮಾನ ವಸ್ತುಗಳು ಪಂಚಿನ ಕಟ್ಟಪ್ಪನಿನ ಪತ್ತೊಂದರ ಆ ಪೊಟ್ಟಗಳಿಗೆ ಪ್ರಕಾರವಾದ ಉದ್ಯಾವರ ಭೂತನ ನೀರ ಸೆರೆಗೆ ಕೆಟ್ಟ ಬೆರಿಪತ್ತೊಂದು ಕೊಟ್ಟರೆ ಆ ಕಟ್ಟ ಪ್ರಕಾರವಾದ ನನ್ನ ಸಿದ್ದೊಲ್ಲ ಸರಿಯನ್ನೇ ಕೊರಚಿನ ವಾಕ್ಯ ಪ್ರಕಾರವಾದ ಸಾಲ ಪಟ್ಟದ 7 ಕಲ್ಲು 7 ವರ್ಗ ಇನ್ಮುಖ್ಯದ ಮದಿಪ್ಪತ್ತಲ್ಲಿ ಅವನ ರಜ್ಜ ಅಜ್ಜ ಕಟ್ಟದ ಪ್ರಕಾರವಾದ ಹಲವಾರು ಕುಂಚೋಡು ಮಹೇಶ್ವರಿಯಾನ ಕಟ್ಟದ ಕಟ್ಟು ಗಡುರ್ತು ಗಡೆ ಭಕ್ತದಂತು ನಾ ತೋಜುಂಡು ಧರ್ಮ ತಿನ್ನದೆ ಪುಣ್ಯದಿನದೆ ಶಿಲ್ಪಿ ಗುಡ್ಡದ ಮನ್ನಡೆ ರಾಣಿ ಕಾಲೋಡು ಭರತಕಾರ ಸಹೋದರ ಅಲ್ಪಾಜನೆ ಆ ಪೊಟ್ಟಗಳಿಗೆ ಪ್ರಕಾರವಾದ ಆಕಾಶ ಗುಡ್ಲಜ್ಜ ಭೂಮಿಲಾಲ ಭೂಮಿ ಗುಡ್ಲ ಪಡಿಕಲ್ಲಾಲ ಪಡಿಕಲ್ಲು ಗುಡ್ಲ ಸುತ್ತ ಗುಡ್ಲ ಸುತ್ತ ಗುಡ್ಲ ಈ ಪೊಟ್ಟ ಪ್ರಕಾರವಾದ ಮುಂಚಿನ ಮಾನ ಮುಕ್ಕಾರ ಮೂಜಿಗಳಿಗೆ